ಮಂಗ್ಯದಿಲ್ಲ ಕೊಲ್ಲೆ ಆಂಡ ದೀಪಲ್ ಮಾತ್ರ ಅಂಚ ಪೂರೆಲ್ಲ ಇಂಗು ತಿಕ್ಕದೊಂಜಿ ಖುಷಿಯಾಂಡು ಆಟಿಡೊಂಜಿ ಕೂಟಾಡು ಪೂರೆಲ್ಲ ಹೊಟ್ಟೆ ತುಲಿ ಫುಲ್ಲು ಸಭೆ ತುಲಿ ಮೇಡಮ್ಗೆ ಹೊರಗಟ್ಟಿದ ಕೈ ಚುಪ್ಪಾಳೆ ವರ್ಣ ತಾರೆಗೆ ನಿನ್ನೆ ಬಿಟ್ಟು ರಡ್ಡಿಲ ಬಂಡಿ ಏನ ಧೋನಿ ಬೋಡಿ ಬಂಡಿ ಬೋಪಾನೆ ಅಂತ ಧೋನಿ ಬೋಪ ಓಡುವರ ಓಕೆ ರೆಡಿ ಇರ್ನ ಓಕೆ ಇರ್ನ ಸಮಯ ಶುರುವಾತಿಂದ ಇತ್ತೆ ಮೊಕ್ಕಲ್ಪುರ ಫ್ಯಾನ್ಸ್ಗೆ ಮೊಕ್ಕಲ್ಪುರ ಫೇಸ್ಬುಕ್ ಪೂರ ತೂಪೇರ್ಗೆ ಭಾರಿ ಖುಷಿಯಾನ ಅದೇ ಥ್ಯಾಂಕ್ ಯು ಮೇರುನತೆ ಎಂಕೊಂಜಿ ಇಂಟ್ರೊಡಕ್ಷನ್ ಮಂತಿನ ಮಸ್ತ್ ಖುಷಿಯಾನ ಸ್ಟೇಜ್ ಒಂಜಿ ರೆಕಗ್ನೈಸ್ ಬಂತದೊಂದು ಪಂಡಗತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಪ್ರೀತಿ ಇಂಚೆನೆ ಉಪ್ಪಾಡು ನಮಸ್ತೆ ಮಾತೆಂಚಲರು ಸೌಖ್ಯತೆ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ನಾನು ನಿಕ್ಕಲು ಸಾರಿಡು ತೂವರು ಎಸ್ ಇನಿ ಯಾನೊಂಜಿ ಭಾರಿ ಒಂಜಿ ಖುಷಿ ಇಟ್ಟು ಒಂಜಿ ಪಿದಡ್ದು ಪೋಂದುಲ್ಲೆ ಆ ಓಲುಂದು ಪನ್ನಗ ನಮ್ಮ ಒಂಜಿ ಪೂರ ಒಂಜಿ ಲೇಡೀಸ್ ನಕಲು ಇನಿ ಒಟ್ಟು ಸೇರೊಂದುಲ್ಲ ಆಟಿಡೊಂಜಿ ದಿನ ಒಂಜಿ ಪ್ರೋಗ್ರಾಮ್ ನಡತೊಂದುಂಡು ಅಂಚ ಪ್ರತಿ ಒಂಜಿ ಲೇಡೀಸ್ ನಕಲು ಒಂಜೊಂಜಿ ಇಲ್ಲಡು ಮಂತ್ ಕನ ಒಂದುಲ್ಲೇರು ತೆನಸು ತುಂಬದ ಕಾಲದ ಪೂರ ಆ ಒಂಜಿ ಆಟಿಡು ಒಂಜಿ ದಿನ ಒಂಜಿ ಕಾರ್ಯಕ್ರಮ ಉಂಡತೆ ಆ ದಿನ ಉಂಡತೆ ಪೂರ ಟೈಪ್ದ ದುಂಬುದ ಕಾಲಡು ಇಂಚಿನ ಪೂರ ಮಂತೊಂದಿತ್ತೀರ ಆಟಿಡು ತೆನಸು ಅವು ಪೂರ ಮಂತ್ ಕನಪಿರು ಅಂಚ ಯಾನು ಇನಿ ಮರುವೈದ ಪುಂಡಿ ಮಂತ್ ಕೊನೊಂದುಲ್ಲಾನು ಅಂಚ ಸೊ ಇನಿತ ದಿನ ನಿಕ್ಲೆಗೆ ಆಟಿಡೊಂಜಿ ದಿನದ ಒಂಜಿ ನಿಕ್ಲೆಗೆ ತುಯ್ಯರೆ ತಿಕ್ಕೊಂಡು ಪೂರ ಲೇಡೀಸ್ ನಕ್ಲೆಲ್ಲ ದಾದಪುರ ಡಿಶ್ ಮಂತ್ ಕನದಿರ ಪೂರ ನಿಕ್ಲೆ ತುಯ್ಯರೆ ತಿಕ್ಕೊಂಡು ಓಕೆ ನನ್ನ ನಿಕ್ಲೆಗ್ಲ ಭಾರಿ ಇಂಟ್ರೆಸ್ಟ್ ಉಂಡದೆ ಪೂರ ದಾದಪುರ ಒರಿಯರೆ ಕನದಿರ ಬಂಡದು ಬಲೆ ಯಾನ ಒಂಜಿ ಆನ್ ದ ವೇ ಉಲ್ಲಾನು ತೂಕ ಪ್ಯಾಕೇಜಸ್ ಉಂಟು ಆಟಿದ ಅಮಾಸೆ ಉಡುಪಿ ದಕ್ಕಲಿಗೆ ಕಸೊಡ್ದು ರೈತ ಬೆಗರಿಂದ ಜಾಸ್ತಿ ಪರಡೋದು ಹೋಗಿ ನಾವು ಬರೀ ರೀತಿ ನಮ್ಮ ಲೆಕ್ಕದ ಜಾಸ್ತಿ ನರಮನಿ ಈ ತುಳುನಾಡು ಎಂಚ ಬದುಕದೆ ಅಂತ ಮಾಡ್ತೀವಿ ನಾವು ಬದುಕದ ರೀತಿನ ಕಡೆಗೆ ಟ್ರಾನ್ಸ್ಫರ್ ಹೋಗ್ತದೆ ರೆನಿಟನ ಹೇರ್ ಸ್ಟೈಲ್ ಕಂಪ್ಲೀಟ್ ಚೇಂಜ್ ಅದೇ ಬಾರಿ ಸ್ಟೈಲ್ ಏಪಲ ತೆರೆಯುವುದು ದಾದ ಪಂಡದಂಡ ಆಟಿದ ಆಚರಣೆಯಿಂದ ಪಂಡದಂಡ ಬಜಿ ಆಟಿದ ಅಡಿಗೆ ಮಲ್ತು ತಿಂಪಿನಂತೆ ಅಥವಾ ಎಂತೆಲ್ಲ ಕತ್ತೊಂದು ಆ ಗೌರವನು ದೀವೊಂದು ಆಟಿದ ಕೂಟವನ್ನು ಮಲ್ತಾ ಪಂಡದಂಡ ನಮ್ಮ ಹಿರಿಯಾಗ್ಲಿಗೆ ನಮ್ಮ ಸರಿಯಾಗಿ ಆರು ಪಂಪಿನದೇ ಯಾರು ನೆಕ್ಕಿನ ಮಲ್ತು ಪನೋಡು ಆತೆ ಅವೆಡ್ದು ನಮ್ಮ ಪೊರ್ಲ ಜಕ್ಕಡು ಜವಣೆ ದೀಕ್ಷಿತ್ ಅಂತಾರಾಷ್ಟ್ರೀಯ ಮಟ್ಟದ ನಿರೂಪಕ್ಕೆ ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ತೊಂದು ಅರೆಗೊಂಜಿ ಜೋರ್ದ ತಾಟಿದ ಮಾತಾಡಿಗೆ ಮಾತಾಡ್ಕೊಂಡು ಅಂಚನೆ ನಮ್ಮ ಇನಿತ ಬಂಡೆಲ್ಲ ಬಂದಾಯ ಎಬಿಕೊಂಡೆಲ್ಲ ಮತ್ತು ಕೇಂದ್ರ ಎನ್ನ ಪಾತ್ರೆ ಬೊಕ್ಕಲಾದ ಪಾತ್ರೆ ಉಮೇದು ಹಾಂಗರು ಕೊರಿಯಾರ ಐಕಾದನಿಗೆ ಮಾತರಿಲ್ಲ ಎನ್ನ ಬುಡುಬುಡಾದ ಸೋಮನ ಸಂದಾಯಿಕೊಂಡು ಎನ್ನ ಪಾತ್ರೆ ಮುಗಿಪರ ಸಂಗೀತ ಸೋಮ ಈ ಒಂದು ಆಟಿದ ಒಂದು ಸಂಸ್ಕಾರ ನಾವು ಒರಿಪಾలి ನನ್ನ ವಿಷಯ it is ಪರಿಶ್ರಮ only this is ಪರಿಶ್ರಮ only like what you know because perseverance is ಬೆನ್ನೆಲುಬಾಗಿ ಸಪೋರ್ಟ್ ಮಾಡಿದೆ ನಮ್ಮಲ್ಲ ಏನು ಮೇಲೆ ಲಾಂಚ್ ದಯವಿಟ್ಟು ಆಮೇಲೆ ಇಬ್ಬರು ಪೋಯಿನ ಕಾರಣ ಏನಿದೆ ನಿಕ್ಲಿಗೆ ಮಾತಾ ಹುಟ್ಟಿ ಊಟರೆ ಕಾರ್ಯಕ್ರಮದ ಬಾರಿ ಪೊರ್ಲುದ ಪಾತೆರನೆ ನಮಗೋಸ್ಕರ ಪಟ್ಟೊಂದು ಟೈಮ್ ಪಂಡ ಪಂಕ್ಚುವಲ್ ಟೈಮ್ಗೆ ಬರ್ತದೆ ಪನ್ನ ಟೈಮ್ಗೆ ರೆಡಿಯಾದ ಮೂಲಿರ್ತದೆ ನಾವು ಚಪ್ಪಾಳದ ಹೊರಟು ಎದುಕೊಳ್ಳೆ ಸೂರಜ್ ಪಜೇಲ್ ಆ್ಯಂಡ್ ಟೀಮ್
ಆಯ್ತು ಒಟ್ಟಿಗೆ ಅಲ್ಲ ಒಂಜಿ ಆಟಿಡ್ ಒಂಜಿ ಕೂಟಾಡು ಉಂದಾಂಡ ಅಲ್ಲ ಪಿರಾವಡ್ ಪ್ರಾರ್ಥನೆ ಅಂದ ಅವು ಹೇಗೇನು ರೆನಿಟ ಸುಪ್ರೀತನ ಫುಲ್ ಹೇರ್ ಸ್ಟೈಲ್ ಕಂಪ್ಲೀಟ್ ಚೇಂಜ್ ಫುಲ್ ಟಾಂಗ್ ಆಯ್ತು ಅಂದ ಆಣಲಕ್ಕ ಐಕೆ ಏನ್ ಬರೋದಿಲ್ಲ ಜೀನ್ಸ್ ಪ್ಯಾಂಟ್ ಎಲ್ಲ ನನ್ನ ಒಂದಿಲ್ಲ ಶರ್ಟ್ ಎಲ್ಲ ಪಾಡ್ನ ಅದೇ ದೇವಕಿ ಅಮ್ಮ ಪಂತುಲಿದೆ ಕೇಳಿಗೆ ಅಮ್ಮ ಪಲ್ಲೆ ರುಚಿ ಬಾಯಿ ಪಲ್ಲೆ ಥ್ಯಾಂಕ್ ಯು ಸೋ ಮಚ್. ನಾವು ಮಂಚು ಜೋಕ್ಲಿನಲ್ಲಿ ಬೋರ್ಡ್ ಸಂಪಾದಿಸಬೇಕು ಅನ್ನೋದು ನಮ್ಮ ತುಳುನಾಡದ ತಾಟಿನ ಹೊರಟು ನಾಮನ ಎದುರುಗು ತುಳುನಾಡ ವೈಭವ ಶಾರದಲ್ಲ ನೃತ್ಯ. ಇಡೀ ಗ್ಯಾಂಗಲ್ ಬರ್ತಾ ಸೂಪರ್ ಸ್ಟ್ರೈಟ್ ಅಲ್ಲದಿಲ್ಲ ಸ್ಟ್ರೈಟ್ ಎತ್ತದು ಪಾತಿರೋದಿಲ್ಲ ನಾವು ಮಸ್ತ್ ಖುಷಿ ಆಗ್ಬೋದು ಎಂಗಲ ಪೂರ ಡ್ಯಾನ್ಸ್ಗೆ ನನ್ನ ಜೋಕುನ ಫ್ಯಾಮಿಲಿ ಪೂರ ಖುಷಿ ಆಗ್ಬೋಗೆ ಮಸ್ತ್ ಜನ ಇದೆ ಅಲ್ಪ ದೀಪ ನಾನು ಗೊತ್ತಾಗ ಮಂಗ್ಯದಿಲ್ಲ ಕೊಲ್ಲೆ ಆಂಡ ದೀಪಲ್ ಮಾತ್ರ ಅಂಚೆ ಪೂರೆಲ್ಲ ಇಂಗು ತಿಕ್ಕದೊಂಜಿ ಖುಷಿ ಆಂಡ್ ಆಟಿಡೊಂಜಿ ಕೂಟಾಡು ಪೂರೆಲ್ಲ ಹೊಟ್ಟೆ ತುಲಿ ಫುಲ್ ಸಭೆ ತುಲಿ ಬನ್ನಿ ದೀಪಲ್ನ ರಂಗ ಮಿಶ್ರಣ ಟೀಮ್ ಬಾರಿ ಪೂರ ಜಾಲಿ ಪೂರೆಲ್ಲ ಖುಷಿ ಆಂಡ್ ಒಂಜಿ ಇಂಚೆನೆ ಪೊಡ್ಗೆ ಬಿಂದಸಾದ ಉಪ್ಪೊಡ್ಗೆ ಲೈಫ್ ಇಡ್ದಾದೊಂಡಿ ಜಾಲಿ ಜಾಲಿ ವೆಲ್ ನೋನ್ ಪರ್ಸನ್ ತುಲೆ ಸೋಷಿಯಲ್ ಮೀಡಿಯಾ ಫುಲ್ ಮೇರೆ ಬಾರಿ ಶೋಕು ನಿಜವಾಗ್ಲೂ ಲಕ್ಕಿ ದಟ್ ವಿ ಮೆಟ್ ಈಚ್ ಅದರ್ ಬಾರಿ ಖುಷಿ ಆಂಡ್ ಅವಳ ಪುದರ್ಲ ತುಲೆ ಎಂಚಿನ ಕೋ ಇನ್ಸಿಡೆನ್ಸ್ ಮೆರ್ನ ದೀಪಲ್ ಎನ್ನ ದೀಪ ದೀಪನೇ ದೀಪ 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 ಮೆರೆನ ದೀಪ ಲೆಪ್ಪರೆ ನನ್ನ ದೀಪ ಲೆಪ್ಪರೆ ಮಸ್ತ್ ಜನ ದೀಪ ನಿಖಲು ಲಗಡಿ ದೆಪ್ಪ ಮೇರುನತೆ ಎಂಕೊಂಜಿ ಇಂಟ್ರೊಡಕ್ಷನ್ ಮಂತಿನ ಮಸ್ತ್ ಖುಷಿ ಅನ್ನ ಸ್ಟೇಜ್ ಇಡೊಂಜಿ ರೆಕಗ್ನೈಸ್ ಬಂತದೊಂದು ಪಂಡಗತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಪ್ರೀತಿ ಇಂಚೆನೆ ಪಾಡು ಅದೇ ದೀಪಲ್ ಏ ದೀಪಲ್ ಮೇರ್ ಓಯ್ ದೀಪಲ್ ಇಂಚಿರಲೆ ಮೇರೊಂಜಿ ಪಾಪ ರೆಕಗ್ನೈಸ್ ಬಂತದೊಂಜಿ ಇಂಟ್ರೊಡಕ್ಷನ್ ಪೂರಿ ಇರತ್ತೆ ಐಕ್ ನಿಜವಾದ ಉಂಡತೆ ಖುಷಿ ಅಣ್ಣ ರೆನಿಟ ಬಕ್ಕ ಎನ್ನೊಂಜಿ ಅದೇ ನಿರಂತರ ಅವು ಎಂಕ ಖುಷಿ ನಮಕ್ ಕರೆಕ್ಟ್ ಇತ್ತು ಪನ್ನೀರ್ ಒಂಜಿ ಸಜ್ಜೊಂಜಿ ಉಂಡು ಏನ ಬ್ಯಾಟಿಂಗ್ ಪೂರ ವೆರೈಟಿದು ಉಂಡು ನೆಟ್ ಪೂರ ಯಾನೊಂತ ಲೆಕ್ಕದ ಪಾಡ್ದು ಕಂತೆ ನನ್ನೆಲ್ಲ ಸ್ವೀಟ್ ಪಾಯಸ ಅವು ಪೂರ ಉಂಡು ಇದೇ ಎನ್ನ ಬಟ್ಟಲ್ ಗೀತ್ ಪಾಡೊಂದೆ ನಾನೊಂಜಿ ರಪ್ಪ ಒನಸ್ ಮಲ್ಪ ಜೋರು ಬಾಡಾತು ಬಕ್ಕೊಂಜಿ ಡ್ಯಾನ್ಸ್ ಉಂಡು ಎಂಗ್ಲ ಪೂರೇನಲ್ಲ ಇಲ್ಲೇ ಮೊಕ್ಕಲ್ಪುರ ಎನ್ನ ಫ್ಯಾನ್ಸ್ಗೆ ಮೊಕ್ಕಲ್ಪುರ ಫೇಸ್ಬುಕ್ ಪೂರ ತೂಪೇರ್ಗೆ ಭಾರಿ ಖುಷಿ ಅಣ್ಣ ಅದೇ ಥ್ಯಾಂಕ್ ಯು ಸೊ ಭಾರಿ ಶೋಕ್ ಖುಷಿ
ಯಾರು ಲಾಸ್ಟ್ ತೆತ್ತಿದ್ದ ಈಗ ನಾವು ಕುಂತಿದ್ದೆ ಮಸ್ತ್ ಖುಷಿ ಅನ್ನು ಪೂರ ತೂಲೆ ಎಂಕ್ಲೋನಿ ಅತಿ ಆಟಿಡೋನಿ ಕೂಟಾಡು ತೂಲೆ ಏತು ಜನ ಅಂದ ನಿಜವಾದ ಗೊತ್ತು ಆಟಿಡೋನಿ ಕೂಟ ಬತ್ತಿಬೇಕು ಅನ್ನತ್ತೆ ತೂಲೆ ಏತು ಜನ ಲೇಡೀಸ್ ಪೂರ ದಿಕ್ಕೀರು ಅವೇ ಒಂದು ಖುಷಿ ಐತಿ ಇಂಚೆ ಬರೋ ಕೂಟ ಎಲ್ಲ ಈಗ ನಮ್ಮ ಒಲ್ಪಲ ತೋರಿ ಜೋಡಿರ್ನಿ ನಮ್ಮ ಅಲ್ಪ ಒಂದು ಊರಿಯಾಗಿ ಸಪೋರ್ಟ್ ಮಲ್ಪ ಹಿರಿಯ ಮಾತಾಡಿ ಮಲ್ಪೇರ ನಮ್ಮ ನಂಜಿ ಮಲ್ಪೇರ ನಮ್ಮಲ್ಲ ನಂಜಡೆ ಪಾಪ ತುಲೆ ಎಂಕ ಲಡ ಮನ್ಪಾಗ ಹೆಚ್ಚಿನ ಎನ್ನ ಬಕಲ ಇತ್ತು ಪಾಪ ಹೆಚ್ಚಿನ ಒಂಜಿ ಉಂಡೆತ್ತ ಪೆಲಕಾಯ್ದ ಉಲ್ಲೈದ ಪಚ್ಚಿಗೆ ಮರವೈದ ಪುಂಡಿ ಯಾನೆ ಮಲ್ತಿನ ಬಕ್ಕ ಪೆಲಕಾಯ್ದ ಗಟ್ಟಿ ಬಕ್ಕ ಪುಂಡಿ ಗಸಿ ಕೋರಿ ಸುಕ್ಕ ಕಬಾಬ್ ಪತ್ರೊಡೆ ಇಂದೆತ್ತ ರೆಡಿಟ ಮಲ್ತಿನ ಒಂಜಿ ಸೋರೆಕಾಯ್ದ ಪಾಯಸ ಬಕ್ಕ ಒಂಜಿ ಕಾಶಿ ಅಲ್ವಾ ಬಕ್ಕ ಎಗ್ ತೆತ್ತಿ ಮಟನ್ ದೀಪಲ್ ಮಲ್ದಿನ ಮಟನ್ ಸಾರು ಬಕ್ಕ ಚಪಾತಿ ಬಾಯ್ಲ್ಡ್ ರೈಸ್ ಬಕ್ಕ ಒಂದು ಹೆಚ್ಚಿನ ಎಟ್ಟಿದ ಪಡಿತ ಚಟ್ನಿ ಬಕ್ಕ ಒಂದು ಮುನಿ ವೈದಿನ ಒಂದು ಈಗಿನ ಕುಡು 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 ಐಟಿ ಖುಷಿ ಆಗಿದಾದ ಬಂಡ ಫಸ್ಟ್ ದ ಸೆಕೆಂಡ್ ದ ಬಂಡೆ ಥರ್ಡ್ ದ ಮರವೈ ಪುಂಡಿ ಯಾನೇ ಮಲ್ದಿನ ಬಿಲ್ಡೋ ಭಯಂಕರ ಮರವೈ ಪುಂಡಿ ಭಾರಿ ಶೋಕ ಆದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಬಾಕಿದ ಐಟಮ್ ಅಂತ ಆಯ್ತು ನೆಕ್ಸ್ಟ್ ಲೆವೆಲ್ ಅಂತ ನೈಕ್ಲ ಥ್ಯಾಂಕ್ ಯು ಸೋ ಮಚ್ ಸೊ ಇತ್ತ ಭಾರಿ ಶೋ ಕೂಡ ಟಪ್ ಬಟ್ ಒಂದು ಗಟ್ಟಿದ ಕೈ ಚುಪ್ಪಾಳೆ ಕೊರ್ಲೆ ಆನ್ ಸ್ಪಾಟ್ ಕುಲ್ದು ಅಡೆಗೆ ಅಲ್ಪ ಹೋತು ಆಮೇಲೆ ಅಂದ ಹೌದು ಸೊ ಇತ್ತ ವಿಷಯ ಇತ್ತೆ ಕನ್ನಡದ ಭಾರಿ ಶೋಕದ ಒಂಜಿ ಪದ್ಯ ಉಂಟು ಹೆಚ್ಚಿನ ನೀರ ಬಿಟ್ಟು ನೆಲದ ಮೇಲೆ ಸಾಗದು ಬಂಡಿ ಹೋಗದು ಅಂಚೆನೆ ಆ ಪದ್ಯನ ನಿಕುಲು ತುಳುಟು ಕನ್ವರ್ಟ್ ಮಲ್ತದ ಪನೋಡು ಏರ್ ಕರೆಕ್ಟ್ ಆದ ಭಾರಿ ಶೋಕದ ರಾಗಡ ಬಂಪರು ಅಕ್ಲೆಗ ಮೇ ಬಿ ಆ ರಿಜಿಸ್ಟರ್ಡ್ ಗಾಡಿದ ಕೀ ತಿಕ್ಕಿರಲ್ಲ ಯಾರು ಅವೇ ಎಸ್ ಹಾ ನೀರ ಬಿಟ್ಟು ನೆಲದ ಮೇಲೆ ದೋಣಿ ಸಾಗದು ನೆಲವ ಬಿಟ್ಟು ನೀರ ಮೇಲೆ ಬಂಡಿ ಹೋಗದು ಓಕೆ ಅವೇನೆ ತುಳುಟು ಪನೋಡು ರಾಗಡ ಬನೋಡು ಅವೇ ನೀರಿಗೆಂಚ ಪನ್ಪ ನೆಲಕ್ಕೆಂಚ ಪನ್ಪ ಒಂತ ಮಲ್ಲೆಜಿ ಒಂತ ಪೂರ ನಮ್ಮ ಮಿಕ್ಸಪ್ ಮಲ್ಪಗ ತೊಂದರೆ ಎಸ್ ಓಕೆ ನಮ್ಮ ಸುರುಕು ಮೇಡಮ್ ರೆಡಿ ಮೇಡಮ್ ಇರ ಬುದ್ಧರು ನೆಲದ ಮಿತ್ತ ದೋಣಿ ಪಾಪುಜಿ ಎನ್ನ ಬುಡ್ದ ಜೀವನ ಸಾಗುಜಿ ಸತ್ಯ ತುಳು ಬರ್ತಿಲ್ಲ ಹಾಗೆ ಟ್ರೈ ಮಾಡಿದ್ರಿ ಫ್ರೆಂಡ್ ಹಾ ಕೊಂಕಣಿ ಇಡು ಬರ್ತಾರ ಹೆಂಗ್ ಅರ್ಥ ಆಗುಜಿ ಇರಗರ್ಥ ಆಗ್ತದೆ ಹಾ ಓಕೆ ಓಕೆ ಡನ್ 3 2 1 ನೆಲ ಸೋಳು ನೆಲ ಚವೈರಿ ದೋಣಿ ವಚ್ಚನ ತೋಡು ಸೋಳು ರೊಡ ಚವೈರಿ ಗಾಡಿ ವಚ್ಚನ ತುಕ್ಕ ಸೋಳು ಹಾವ ಮಕ್ಕ ಸೋಳು ತೋ ಜೈವನ ನಾಚಿಗೋ ಫ್ಯಾಂಟಾಸ್ಟಿಕ್ ಫ್ಯಾಂಟಾಸ್ಟಿಕ್ ಭಾರಿ ಶೋಕ ಬಂದಿರಿ ಅಂಡ್ ವರ್ಡ್ ದಾದಾತು ನಿಂಗೆ ಗೊತ್ತಿದ್ದು ಕರೆಕ್ಟ್ వచ్చు ನಾ ಮಾತ್ರ ಕೇಳಿ ಗಾದೆ ಓಕೆ ಫ್ಯಾಂಟಾಸ್ಟಿಕ್ ಫ್ಯಾಂಟಾಸ್ಟಿಕ್ ಮೇಡಮ್ ಇರುತ್ತೆ ಹಾ ನೆಲವ ಬಿಟ್ಟು ನೀರ ಮೇಲೆ ಬಂಡಿ ಸಾಗದು ನಿನ್ನ ಬಿಟ್ಟು ರಡ್ಡಿಲ ಬಂಡಿ ಏನ ದೋಣಿ ಬೋಡಿ ಅಕ್ಕ ಬಂಡಿ ಬೋಪಾನೆ ಅಂತ ದೋಣಿ ಬೋಪ ಓಡುವರ ಓಕೆ ರೆಡಿ ಇರ್ನ ಓಕೆ ಇರ್ನ ಸಮಯ ಶುರುವಾತಿಂದ ಇತ್ತೆ ನೀರ ಬುಡ್ದು ನೆಲದ ಮಿತ್ತು ಬಂಡಿ ಪೋಪುಜಿ ನೀರ ಮಿತ್ತು ಆ ದೋಣಿ ನೀರ ಬುಡ್ದು ನೆಲದ ಮಿತ್ತು ಓಡ ತೆಗಂಬಿನಿ ನೀರ ಮಿತ್ತು ನೆಲದ ಮಿತ್ತು ಓಡ ಪೋಪುಜಿ ನೀರ ಬುಡ್ದು ನೆಲದ ಮಿತ್ತು ಬಂಡಿ ಸಾಗುಜಿ ನಿನ್ನ ಬುಡ್ದು ಎನ್ನ ಬುಡ್ದು ನಿನ್ನ ಜೀವನ ಸಾಗುಜಿ ಜೀವನ ಸಾಗುಜಿ ಡನ್ ಡನ್ ಅಲ್ಪ ಪೂರ ಮಿಕ್ಸಪ್ ಆತುಂಡು ಹಾ ನೆಕ್ಸ್ಟ್ ಬಲ್ಲಿ ಬಲ್ಲಿ ಒಂಚೆ ಟ್ರೈ ಮಾಡ್ಕೊಳ್ಳಿ ತೂಕ ನೆಲದ ಮಿತ್ತು ದೋಣಿ ಪೋಪುಜಿ ನೆಲದ ಬುಡ್ದು ನೀರ್ದ ಮಿತ್ತು ಬಂಡಿ ಪೋಪುಜಿ
ಜೀವನ ಸಾಗುಜಿ ಜೀವನ ಸಾಗುಜಿ. ಫ್ಯಾಂಟಾಸ್ಟಿಕ್, ಭಾರಿ ಶೋಕು ಜೀವನ. ಪ್ರೈಸ್ ಸೈಡ್ ಹಾ ಎಸ್, ಹೊರಗಟ್ಟಿದ ಕೈ ಚುಪ್ಪಾಳೆ ಮೇಡಮ್ಗೆ, ಹೊರಗಟ್ಟಿದ ಕೈ ಚುಪ್ಪಾಳೆ ವರ್ಣ ತಾರೆಗೆ. ಎಸ್, ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಮೇರೆ ಗೊಂಚಿ ಪ್ರೈಸ್. ಎಸ್, ಎರಡನೇ ಪ್ರೈಸ್. ಓಕೆ, ಎರಡನೇ ಪ್ರೈಸ್. ಭಾರಿ ಶೋಕದ ಪ್ರೋಗ್ರಾಮ್ ಬೇಕೇನು ಭಾರಿ ಶೋಕದ ಪ್ರೋಗ್ರಾಮ್ ಬಿದ್ದಾಡೋದಿಲ್ಲ ಅಲ್ಪ ಮೈಕಡ್ಲ ಪಾತ್ರ ಮೇರೆ ದೀಪಲ್ನ ಮಿಗ್ದಿಗೆ ಹಾಯ್ ಭಾರಿ ಖುಷಿ ಅಣ್ಣ ಮುಂದೆ ಪ್ರೋಗ್ರಾಮ್ ಬರ್ತದೆ ಭಾರಿ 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 ಖುಷಿ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಲವ್ ಯು ಕುಡಾರ ಲೆಪ್ಪಲೆ ಭಾರಿ ಖುಷಿ ಅಣ್ಣ ಎಂಟ್ಲೊಂಜಿ ಆಟಿಡೊಂಜಿ ಕೂಟಾಡು ಆಟಿಡೊಂಜಿ ಕೂಟಾಡು ಮೇರೆ ತೂಯಿನಿ ಮೇರ್ನ ಬಗ್ಗೆ ಏನಾನ ಒಂಜಿ ಒಪಿನಿಯನ್ ಇತ್ತಂಡು ವೆರಿ ಓಲ್ಡ್ ಬ್ಯಾಕ್ ಕ್ಯಾರಿ ಮಲ್ದಿಜಿ ಬಟ್ ಮೇರೆ ಇನಿ ಅರ್ಧ ದಿನ ಆಕ್ಚುಲಿ ನಾನು 1 hour ಪಿರ ಹೋಪಿನ ಅಲ್ಲಿ ಬಯ್ಯ ಮುಟ್ಟ ಉಸಿದಿನಿ ಮೇರೆ ಗಮ್ಮತ್ತಾಂಡು ಇಂಕ್ ಖುಷಿ ಆಂಡು ಎದುರೆದುರು ಅವೇ ಪನ್ಪೆರೆದೆ ಕಣ್ಣಾರೆ ಪರಾಮರಿಸಿ ನೋಡು ಪಂಡದು ಅಂಚ ಯಾನ್ ಅವೇನೆ ಪನ್ಪಿರಿ ರೆನಿಟಲ ಎನ್ನಲಕನೆ ಸ್ಟ್ರೈಟ್ ಫಾರ್ವರ್ಡ್ ಇತ್ತಿನ ನಿತ್ತಿಲಕನೆ ಪಾತೇನು ಆಂಡ ನಮಕ್ ಉಲ್ಲಾಡ್ ಕಲ್ಮಶ ದೀಪೂಜ ಐಕ್ಯಾನ್ ಅರೆಗ್ಲ ಪನ್ಪಿನಿ ಏರ್ನಲ ಕೇನೊಚ್ಚಿ ದೇಪಣ್ಣ ಆಕಳು ಪೂರ ಮತ್ಲಬಿನ ಕ್ಲಿಪ್ ಗೊತ್ತಾಂಡೆ ಅಂಚ ಓಕೆ ಡಿಯರ್ ಬಾಯ್ ಕುಡರ ತಿಕ್ಕಗ ಓಕೆ ಆಂಡ್ ಬಾರಿ ಒಂಜಿ ಶೋಕದ ಒಂಜಿ ಒಂದು ಆಟಿಡೊಂಜಿ ದಿನ ಭಾರಿ ಖುಷಿ ಅನ್ಪಂಡ ಭಾರಿ ಖುಷಿ ಅಣ್ಣ ಪೂರೆಲ್ಲ ತೂಯರ ಪಂಡ 80% ಜನ ಎನ್ನೊಂಜಿ ಯೂಟ್ಯೂಬ್ ತೂಪೇರಿಗೆ ಫೇಸ್ಬುಕ್ ತೂಪೇರಿಗೆ ಇನ್ಸ್ಟಾಗ್ರಾಮ್ ತೂಪೇರಿಗೆ ದೀಪಲ್ಗೆ ಸ್ಪೆಷಲ್ ಥ್ಯಾಂಕ್ಸ್ ದಾಗಂದು ಪನ್ನಗ ಒಂಜಿ ಇರ್ನ ಮುಖಾಂತರವಾದ ಎಂಕ್ ಮಾತಿರ್ಲ ಎನ್ನ ಫ್ಯಾನ್ಸ್ ಆಕಳು ಮಕ್ಕಳು ಪೂರ ತಿಕ್ಕೇರು. ಸೊ ಇಂಚಿನ ಪೂರ ಕಾರ್ಯಕ್ರಮಕ್ಕೆ ಅಟೆಂಡ್ ಆಂಡೋಣತೆ ನಮ್ಮನ್ನು 8 ಜನ ಪ್ರೀತಿ ಮನ್ಪೇರಂದು ನಮಕ್ ಇಂಚಿನ ಒಂಜಿ 10 ಜನ ಸೇರ್ನಲ್ಪ ಒಂದು ಸೇರ್ನಾಗ ಗೊತ್ತಪ್ಪ ನಮಕ್ ಓಕೆ. ಸೊ ಮಾತ ಜನಕ್ಲೆ ನಾನು ಒಂಜಿ ಲೆತ್ತದ ಪಾತೆರ್ದು ಖುಷಿಟ್ಟು ಪಾತೆನಕ್ಲೆ ಪೂರೆಗ್ಲೆ ಒಂಜಿ ಉಡಲ್ದಿಂಜಿ ಸೊಲ್ಮೇಲು ಅಂಚೆನೆ ರೆನ್ನಿಟಲ ತಿಕ್ಕಿರು ಭಾರಿ ಖುಷಿ ಅಂಡ್ ಅಂಚ ಕುಡರ ತಿಕ್ಕಗ ಮಾತಿರ್ಲ ಓಕೆ. ಒಂದು ಒಂಜಿ ದಿನದ ಪ್ರೋಗ್ರಾಮ್ ಆತು ನಮ್ಮ ಕುಡಲ ಕಂಟಿನ್ಯೂಸ್ಲಿ ನಮ್ಮ ತಿಕ್ಕೊಂದು ಪುಗ ಏರು ದಾದನೆ ಪನಡ್ ನಮ್ಮ ದಾದ ಪಣದ್ ನಮಕ್ ಗೊತ್ತುಂಡು ನಮ್ಮ ಮಿತ್ತಿರಿತ್ತಿನ ದೇವರೇ ಗೊತ್ತುಂಡು ಮಂತಿನಕಲು ತಿನ್ಪೆರೆಗೆ ಎಂಕೊಂಜಿ ಕೆಲವು ಪುರ ವಿಷಯ ಗೊತ್ತಾಂಡು ಮಲ್ಲೆಜಿ ನಮ್ಮ ಯಾನ್ ಅಕುಲು ಮಂತೇರು ಪಂಡದ್ ಯಾನವೇನು ಆರ್ಗ್ಯುಮೆಂಟ್ಸ್ ಮಂತೊಂದು ಕುಲ್ಲುಲ್ನೆಜ್ಜಿ ಪತ್ತುಲ್ನೆಜ್ಜಿ ದಾಲೆಜ್ಜಿ ಅಕಲಕಲು ಮಂತಿನ ಅಕಲಕಲು ತಿನ್ಪೇರೆಂದು ಪನ್ಪೆ ದಾಗಂದು ಪನ್ನಗೆ ಹೆಚ್ಚಿನಕಲು ನನ್ನ ಮಸ್ತ್ ಪ್ರಿಯಾ ಹರೀಶ್ ಪನ್ಪಿನಾರು ಎನ್ನ ಒಂಜಿ ಕ್ಯಾರೆಕ್ಟರ್ ಮಸ್ತ್ ಪುಗಾರಿಯರು ಆರ್ಪಂಡೆ ಇತ್ತನೆ ಇರ್ಲಕೊಪ್ಪುಡು ಎಡ್ಡೆ ಒಂಜಿ ಕ್ಯಾರೆಕ್ಟರ್ ಇರ್ನ ಸ್ಟ್ರೈಟ್ ಫಾರ್ವರ್ಡ್ ಇತ್ತಿನ ನಿತ್ತಿಲಕನೆ ಪಾತಿರೋರು ಮೋನಿಗೆ ಹಾಕಿಲಕ್ಕ ಪಾತಿರೋರು ಮಾತೆರೆಗ್ಲ ಬರ್ಪುಜಿಂದ ಪಂಡೇರು ಬಕೊಂಜಿ ಇಂಟ್ರೊಡಕ್ಷನ್ ಮಂತದ ಸ್ಟೇಜ್ ಉಂತದು ಮಾತೆರೆಗ್ಲ ಎನ್ನ ಇಂಟ್ರೊಡಕ್ಷನ್ ಮಸ್ತ್ ಖುಷಿ ಆಂಡು. ಸೊ ನಮಕ್ ಒಂಜಿ 10 ಜನ ಕೂಡು ನಲ್ಪೊಂಡತಿ ನಮ್ಮ ಸೇರ್ನಾಗ ನಮ್ಮ ಬಗ್ಗೆ ಒಂಜಿ ಅಕುಲೊಂಜಿ ಎಡ್ಡೆ ಒಂಜಿ ಹೆಮ್ಮೆದಿದ ಪಾತಿರೋರತಿ ಅವು ಎಂಗ್ ಮಸ್ತ್ ತಟ್ಟನು ದ್ಯಾಪಂಡ ಉಂಡತಿ ನಮ್ಮ ಪೊಕ್ಕಡೆ ಜನ ಏರಾದಾದನ ಪಂಡೇರ್ ಪಂದು ಲಡೆ ಮಂತೊಂದು ಕುಲ್ಲನ ಅಕ್ಲೆಗ್ಲ ಎಂಕ್ಲದ ಆಲ ವ್ಯತ್ಯಾಸ ಇಜ್ಜಿ ಕೆಸರ್ಗೆ ಕಲ್ಲು ದಕ್ಕನ ರಟ್ಟು ನಮ್ಮ ಮಿತ್ತಿಗೆಗೆ. ಸೊ ಅಕಲಕ್ಲು ಮಂತಿನ ಅಕಲಕ್ಲು ತಿನ್ಪೇರು ಕೆಲವು ವಿಷಯ ಪೂರ ಗೊತ್ತಾಂಡು ಆಂಡ ಹೆಂಗ್ ಮಸ್ತ್ ಖುಷಿ ಆಂಡು ದಾದಂದು ಪನಗ ದೀಪಲ್ ಒಂಜಿ ಲೆತ್ತೀರ ನಾನು ಒಂಜಿ ಮಸ್ತ್ ಬಕ್ಕಲಾತು ಬಾಂಡಿಂಗ್ ಎಡ್ಡೆ ಆಂಡು ಅಂಚೆನ ಒಂಜಿ ರೆನಿಟಲ ಪಾತೇರಿಯರು ಅಂಚೆ ಮಸ್ತ್ ಖುಷಿ ಆಂಡು ಓಕೆ. ಸೊ ವಿಡಿಯೋ ಇಡಿಗೆ ಎಂಡ್ ಮಂತೊಂದುಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದಾರು ಅಕ್ಲೆ ಮಾತಿರಿಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತಿರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.